ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆಗಳ ಉಡಲ್ಗೆ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಒಂಜಿ ಪತ್ಪೆ ಸೊಪ್ಪುದ ಒಂಜಿ ಉಪ್ಪು ಕರಿ ನೆಕ್ಕ ಬೋಡಾಪಿನ ಸಾಮಂಪುರ ಟೊಮೆಟೊ ಒಂಜಿ ರಡ್ಡೆ ನೀರುಳ್ಳಿ ಒಂತೆ ಕರಿಬೇವು ಬೊಕ ಸೊಪ್ಪು ಲತ್ತು ಸೊಪ್ಪು ಒಂದು ಮಸ್ತ್ ಎಡ್ಡೆ ನಾರಿನ ಅಂಶ ನೆಂಟು ಜಾಸ್ತಿ ನಮಗೆ ತಿಂದು ನೆಲ್ತಿಗೆ ಎಡ್ಡೆಂದು ಈ ಪತ್ಪೆ ಸೊಪ್ಪು ಭಾರಿ ಎಡ್ಡೆಂದು. ಓಕೆ, ಮನ್ಪುನ ವಿಧಾನ ತುಕ ಇತ್ತೆ ಒಂಜಿ ಬಾಜಂದಿಕ್ಕ ಒಂದು ಎಣ್ಣೆ ಪಾಡ್ಗ ಒಗ್ಗರ್ನೆಗೆ ಮತ್ತೆ ಒಂತೆ ದಾಸಿನ ಪಾಡ್ಗ ಒಗ್ಗರ್ನೆಗೆ ಮತ್ತೆ ಕರಿಬೇವು ಪಾಡ್ಗ ಮತ್ತೆ ನೀರುಳ್ಳಿ ಪಾಡ್ಗ ಮತ್ತೆ ಸೊಪ್ಪು ಮಿಕ್ಸ್ ಮಾಡ್ತೀವಿ. ಮತ್ತೆ ಟೊಮೆಟೊ ಪಾಡ್ಗ ಟೊಮೆಟೊ ಕೆಲವುದಕ್ಕೆ ಪಾಡುದೀರು ಕೆಲವು ಪಾಡುದೀರು ಟೊಮೆಟೊ ಪಾಡುವಂಥ ಟೇಸ್ಟ್ ಬರ್ತದೆ. ಮತ್ತು ಈ ಸೊಪ್ಪನ್ನು ಮಿಕ್ಸ್ ಪಾಡ್ಗ ಮತ್ತೆ ಮುಚ್ಚಳ ಮುಚ್ಚಿಗೆ ಈಗ ನೀರು ಪಾಡ್ರಿ ಹೆಜ್ಜಿ ಐಟಿ ನೀರು ಬಿಡ್ಕೊಂಡು ಒಂದು 5 ನಿಮಿಷ ಬೇಯಂಡು ಮತ್ತು ಮುಚ್ಚಳ ತೆಪ್ಪುಗ ಉಪ್ಪು ಹಾಡ್ದು ನಮ್ಮ ಇಂಥ ಉಪ್ಪು ಹಾಡ್ದು ರುಚಿಗೆ ತಕ್ಕಾತು ಸೋಪ್ ಮಿಕ್ಸ್ ಮಾಡ್ತದೆ. ಮತ್ತು ತಾರಾಯಿ ಪಾಡ್ಗ ನಮ್ಮ ಮತ್ತು ತಾರಾಯಿ ಪಾಡ್ದು ನಾವು ಸೋಪ್ ಮಿಕ್ಸ್ ಮಾಡ್ತದೆ. ಬೇಗ ಬೇಯ್ಕೊಂಡು ಇಲ್ಲಿ ಸೊಪ್ಪು ಹಾಕೋದು ನಾವಣಿತ್ತೆ ಮುಚ್ಚಳ ಮುಚ್ಚಿಗ ಇತ್ತೆ ತುಲೆ ಸೊಪ್ಪು ಪೂರ ರೆಡಿ ಆತಂದು. ಇನ್ನು ಎಂಕ್ಲೆ ಏಳೆನೆ ಪೂಜೆ ಕಾಣೆನೆ ಆತಂದು ಪೂಜೆ ಪೂರ ದೇವರ ನೈವೇದ್ಯ ಪೂರ ಕಾಣೆನೆ ಆತಂದು ಇದು ಇತ್ತೆ ಇದು ಕಜಿಪು ಪೂರ ಕಡಲೆ ಆಮೇಲೆ ಒಂದು ಪೂರ ಪಾಡ್ದೇನು ರೆಸಿಪಿ ಯಾಕೆ ನೀ ಖಾಲಿ ಸೊಪ್ಪುದ ಮಾತ್ರ ಮಂತಿನ ತೊಚ್ಪೈನ್ಯಾನು ಸಿಂಪಲ್ ಅದು ಏರೆಲ್ಲ ಮನ್ಪುಲೆ ಸೊಪ್ಪು ಯಾಕೆ ಒಂದು ತೊಚ್ಪೋಡಕ್ಕೆ ಮಂತಿನ ಅದೇನು ಪಾಯಸ ಕಡಲೆ ಸಲ ಇದ್ದ ಅವನರ ಪಾಡು ಇನ್ನು ಪಾಡ್ರೆ ಜಂತು ಮಸ್ತ್ ಬಿಸಿ ಇತ್ತು ನೀನು. ಓಕೆ ಫ್ರೆಂಡ್ಸ್, ಕಡಲೆ ಸೊಲೆದ ಪಾಯಸ ಎಡ್ಡೆ ಹಾಕೋದು ಟೇಸ್ಟ್ ಅದು ಸಾಂಬಾರು ಸೊಪ್ಪು ಕಡಲೆ ಸುಕ್ಕ ಮಾಡ್ತೀವಿ ಕಪ್ಪಾಳು ಮತ್ತು ಸೋನ ಮಸೂರಿ ಉಪ್ಪು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದ ವಿಡಿಯೋ ಸಿಕ್ಕುವೆ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.